ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ಮನ್ಪುಗ ಪರ್ಂದುದ ಪೋಡಿ ನೇಂದ್ರ ಬಾಳೆ ಪರ್ಂದುದ ನೆಕ್ಕ ಬೋಡಾಪಿನ ವಸ್ತುಪುರ ಒಂಜಿ ಮೂಜಿ ಪರ್ಂದು ನೇಂದ್ರ ಬಾಳೆ, 1 ಕಪ್ಪು ಕಡಲೆ ಪೊಡಿ, ಅಂತೆ ಜೀರಿಗೆ, ರುಚಿಗೆ ತಕ್ಕಾತು ಉಪ್ಪು. ಮತ್ತೆ ಮನ್ಪುನ ವಿಧಾನ ತುಕ್ಕ ಸುರುಕು ಉಪ್ಪು ಪಾಡ್ದು ಇದಕ್ಕೆ ನೀರು ಪಾಡ್ದ ಒಂದು ಅಂತೆನೆ ದಪ್ಪ ಮಾಡೋದು ಬಂದ ಇದಕ್ಕೆ ಈ ಕಡಲೆ ಪೊಡಿ ನಿಂತೆನೆ ಪಾಡ್ದು ಕಲಪುಗ. ಅಂತ ನೀರು ಪಾಡ್ದು ನಾವು ಇದಂತ ಕಡಲೆ ಪೊಡಿ ಪಾಡ್ದು ಮತ್ತೆ ಜೀರ ಪಾಡ್ಬೇಕು. ಸರಿ ಗಂಟು ಬರೋದಕ್ಕ ಸರಿ ಕಲಪು, ಗಿಟ್ಟ ಗಿಟ್ಟ ಬರ್ತದೆ ಸರಿ ಕಲಪು. ಇತ್ತೆ ಒಂಜಿ ಬನಲ ದಿಕ್ಕ ಏಕೆ ಎಣ್ಣೆ ಪಾಡ್ಗ ಫ್ರೈ ಮನ್ಪೆರೆ ಪೋಡಿ. ಇತ್ತೆ ಒಂಜಿ ಒಂದು ಪರ್ದನೆಗೆ ಪಾಡ್ಗ ಕಡಲೆ ಪುಡಿಕ್ ಇತ್ತೆ ಒಂಜಿ ಹುಡ್ಕ మగ్గు కొంచెం నల్లగా అయితే నాలుగు దెప్పుగా ಮುಂಚೆನೆ ಪೌಡರು ಸಡ್ನೆ ತಕ್ಕೊಂಡು అయితే రెడీ అవుతుంది ఫ్రెండ్స్. ತುಲೆ ಚಾ ತೊಟ್ಟಿಗೆ ಬೈಯದ ಸ್ನ್ಯಾಕ್ಸ್ಲ ಚಾ ತೊಟ್ಟಿಗೆ ಎಡ್ಡೆ ಹಾಕೊಂಡು ತಿನ್ರೆಂದು ಪರ್ಂದ ಪೋಡಿ. ಓಕೆ, ಮಸ್ತ್ ಟೇಸ್ಟ್ ಆಗುತ್ತೆ. ಬೆಚ್ಚ ಬೆಚ್ಚ ಬನಾನ ಪೋಡಿ ಮಸ್ತ್ ಟೇಸ್ಟ್ ಆದ ಪೋಡಿ. ಓಕೆ ಫ್ರೆಂಡ್ಸ್, ನಿಖಲೊಂದ್ಸಲ ಟ್ರೈ ಮನ್ಪ್ಲೆ. ಓಕೆ, ಈ ವಿಡಿಯೋ ನಿಖಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ತಿಕ್ಕುವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.